ನಮಸ್ಕಾರ ಮಾತಿರಿಗ್ಲಾ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಿಖಿಲ್ ಟು ಒಂದು ಲರ್ ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ഇനി ഞാൻ വ്ളോഗ് കാണിച്ച് സ്റ്റാർട്ട് ചെയ്യുന്നില്ല, കാരണം ഇപ്പോൾ കണ്ട 7:30 ಸೊ ಇನ್ನು ನಾನು ಕಾಂಡೆ ಹಿಡಿದು ಪಯ್ಯ ಮುಟ್ಟ ಎನ್ನ ವರ್ಕ್ ರುಟೀನ್ ಬೇಲೆ ಪೋನಾಗ ಎಂಚಪ್ಪುನ್ ಪಂದು ಇಂತ ಹಿಡಿದು ಪೋಂದುಲ್ಲ ಕಾಂಡೆ ಬ್ಲಾಗ್ ಸ್ಟಾರ್ಟ್ ಪಂದಿಲ್ಲ. ಕಾಂಡೆ ಮೇಲ್ ಆಫೀಸ್ ಪೋಯರು ಮೇರೆ ಬ್ರೇಕ್ಫಾಸ್ಟ್ ಆಯ್ ಬೊಕ್ಕ ಆಫೀಸ್ಗೆ ಟಿಫಿನ್ ಪ್ಯಾಕ್ ಮಾಡ್ಕೊರಿ ಸೊ ಚೂರು ಪುಟ್ಟು ಉಪ್ಪಿದೆ ಬತ್ತು ಫುಲ್ಲು ಗಂಡು ಅಪ್ಪ ಚೂರು ಫ್ರೆಶ್ ಆಪುನ್ ಮೈಂಡ್ ಚೂರು ಕಿಕ್ ಸ್ಟಾರ್ಟ್ ತಿಕ್ಕೊಂಡು ತಿನ್ನಕ್ಕೆ ಬರ್ತದೆ. ಚೂರು ಸ್ವಲ್ಪ ದೂರ ಮರ ತೋಜು ಮರ, ಸೊ ಮರ ತಗೊಂಡು ಇವಾಗ ಚೂರು ಪಕ್ಕಿ ಯಾವ ಪುರ ತೋಜು ಮುಲ್ಪ. ಸೊ ಅವನ ಪುರ ತಗೊಂಡು ಚೂರು ರಿಫ್ರೆಶ್ ಹಾಕಂದ ಅಂಚ ಇದರ ನೋಡು ಇಂಕ 9:30 ಉಪ್ಪುಡಲ್ಪ 9:30. ಸೊ ಅಂಚ ಮುಲ್ತೂರ್ದು ಒಂಜಿ 45-50 ನಿಮಿಷ ಮುಟ್ಟ ಉಂಡು ಪೋಯರ ಪ್ಲೇಸ್ಗೆ. ಅವ ಕಲ್ತೋಡ್ದು ಬೇತೆ ಬೇತೆ ಪ್ಲೇಸ್ ಪೋಯರುಂಡು ನಿಂಕ ಚೂರು ಕ್ಲೈಂಟ್ ಮೀಟಿಂಗ್ ಲೆಕ್ಕ ಉಂಡು. ಸೊ ಇಂಚ ತೂಪವೆ ಪೂರ ಇಂಚ ಬಂದು ಬೊಕರ ಪಯ್ಯ ಮುಟ್ಟ ಎನ್ನ ವರ್ಕ್ ಸ್ಕೆಡ್ಯೂಲ್ ಎಂಚ ಒಪ್ಪುಡು ಆಯ್ ಬೊಕ್ಕ ಇಲ್ಲ ಬತ್ತಿ ಬೊಕ್ಕ ಎಂಚ ಒಪ್ಪುಡು ಅಪ್ಪ ತೂಪವೆ ಇಂಥ ವೀಡಿಯೋ ನಿಕ್ಲಿಗ ಸ್ಟೇ ಟ್ಯೂನ್ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಾಡ್ಕೊಂಡು ತೂಲೆ. ఒకవేళ ఈ ఛానల్ సబ్స్క్రైబ్ చేస్తే ప్లీజ్ సబ్స్క్రైబ్ మన్ప్లే, లైక్ మన్ప్లే, షేర్ మన్ప్లే, ఇంచిన సపోర్ట్ మన్ప్లే పనికి అందుಲ್ಲ. సో లెట్స్ బిగిన్ విత్ ద వీడియో. ವೆಲ್ಕಮ್ ಬ್ಯಾಕ್ ಮಾತಿರಲ್ಲ. ಸೊ ಯಾನಿತ್ತೆ ಕಾಣೆ ಬ್ರೇಕ್ಫಾಸ್ಟ್ ರೆಡಿ ಮಾಡ್ತಂದಿಲ್ಲ. ನನ್ನ ಹಸ್ಬೆಂಡಿಗೆ ಕಾಣೆ ಬ್ರೇಕ್ಫಾಸ್ಟ್ ಆತ ಇಷ್ಟ ಆಗ್ತದೆ, ಖಾಲಿ ದೋಸೆ ಮಾತ್ರ ಇಷ್ಟ ಆಗ್ತದೆ. ದೋಸೆ ಅವಳ ಪರ್ಟಿಕ್ಯುಲರ್ ಆದ ಈಗ ನೀರು ದೋಸೆ ಮಾತ್ರ ಇಷ್ಟ ಅಂಚಪುರ. ಸೊ ಆರಿಗೆ ಜಾಸ್ತಿ ಆರು ಬ್ರೇಕ್ಫಾಸ್ಟ್ ಮಂತಲ್ಲ ಆರು ಕಾಣೆ ಪೇರು ಖಾಲಿ ರೈಸ್ ಪಕ್ಕೋ ಜಪ್ಪು ಉಪ್ಪಡಬಾರ್ದು ಪರಾರಿಗೆ ಅವು ಮಸ್ತ್ ಫುಲ್ಫಿಲಿಂಗ್ ಆಪುಂಡು ಬ್ರೇಕ್ಫಾಸ್ಟ್. ಸೊ ಅಂಚನೆ ಕೊಡ್ಪು ಬ್ರೇಕ್ಫಾಸ್ಟ್ ಅರಿಗೆ ಚಾ ಬೊಕ್ಕ ಅಂಚೆ ಮಾಡ್ಕೊಂಡು ರೈಸ್ ಕೊಡ್ಪುಂಡು ಕಾಣೆ ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಾಡ್ಕೊಂಡು ನಾನು ಲೆಮನ್ ರೈಸ್ ಮನ್ಪುಗ ಅಂದಾಂಡು ಇಂಕ ಫಸ್ಟ್ ಪೋಹ ಮನ್ಪುಗ ಬಂದಾಂಡು ಬೊಕ್ಕ ಬೊಡ್ಸಿ ಲೆಮನ್ ರೈಸ್ ಮನ್ಪುಗ ಅಂದಾಂಡು. ಸೊ ಈಗ ಪೂರ ರೆಡಿ ಇಂಗ್ರೀಡಿಯೆಂಟ್ಸ್ ಅವನು ಎನ್ನ ಮಗಳ ತಿಂಪಲ ದೆಪ್ಪನ ನನಗೆ ಚೂರು ಪುಳಿ ಪುಳಿ ಆಗಿರ್ತದೆ ಇಷ್ಟ ಮಸ್ತ್. ಈ ಫ್ರೂಟ್ಸ್ ಲಾದು ಪಡ ಚಿಕ್ಕ ಫ್ರೂಟ್ಸ್ ಅದು ಇಷ್ಟ ಬುಜಿ. ಈ ಗ್ರೀನ್ ಆಪಲ್ ಬೊಕ್ಕ ಪ್ಲಮ್ ಬೊಕ್ಕ ಎಂದುಲ ಮುಂಚಿನ. A few moments later. 5 minutes later. 1 eternity later. ನೆಲ್ಲಿಕಾಯಿ ಉಂಡತೆ ಅವಳ ಮಸ್ತ್ ಇಷ್ಟ ಆಗ್ತದೆ ಅವ್ರು ತಿಂಪಲಾಲ. ನನಗೆ ಪುಲಿ ಪುಲಿ ಆದ ಇಷ್ಟ ಮಸ್ತ್ ಟ್ಯಾಂಗಿ ಅದನ್ನ ಇಷ್ಟ ಆಗ್ತದೆ ನನಗೆ ಅಂಚ. ಸೊ ಇತ್ತೆ ಏನ ಮಾತಲ್ಲಿ ಗೊತ್ತಿತ್ತು ವಿಷಯ ಏನು ಲೆಮನ್ ರೈಸ್, ಬಟ್ ಎನ್ನ ರೀತಿ ರೈಸ್ ಮನ್ಪೆ ದೂಪ ಮುಟ್ನಿಕ್ಲಿಗೆ ರೈಸ್ ಗೀತೆ ಅಲ್ಪ ಕುಕ್ ಆಯ್ರ. ಸೊ ರೈಸ್ ಕುಕ್ ಅದಾಂಡು ವೈಟ್ ರೈಸ್ ಫಸ್ಟ್ ಚೂರು ಎಣ್ಣೆ ಪಾಡ್ಗಾಯ್ಕು. ಎಣ್ಣೆ ಪಾಡ್ದು ಎಣ್ಣೆ ಕಾಯರ ಸ್ಟಾರ್ಟ್ ಆನಾಗ ಫಸ್ಟ್ ಹಸಿಂಗ್ ಪಾಡ್ಗ ಆಗಿತ್ತೆ ಚೂರು ಚೆನ್ನದಲ್ಲ ಉರ್ದುಲ ಅವು ಪಾಡಿಲ್ಲ ಬೊಕ್ಕ ಬೇಯ್ರೆ ಗ್ಯಾಸ್ ಕ್ಲೋಸ್ ದೀತೆ ಪೂರ ಪಾಡ್ನಾಗ ಮುಗಿಸಿ ಬೊಕ್ಕ ಚೂರು ಕ್ಯಾಶು ಇತ್ತನ ಕೊರಂಟ್ ಇತ್ತನ ಲಾಯ್ಕ್ ಹಾಕೋದು ಟೇಸ್ಟ್ ಒಂದು ಆಪ್ಷನಲ್. ನಿಮಗೆ ಈಗ ಇಷ್ಟೆಲ್ಲ ಪಾಡಿ ಇದೆಲ್ಲ ಮಲಗಿ ಸೊ ಕೊರಂಟ್ ಪಾಡಿಲ್ಲ ಫ್ರೈ ಮಾಡ್ತಾರೆ. ಐಕೆ ನೆಲಕಡಲೆ ಉಂಡತೆ ಗ್ರೌಂಡ್ ನಟ್. ಸೊ ಅವು ಪಾಂದಿಲ್ಲ ಒಂದು ಮೇನ್
मस्त टेस्ट मस्त रुची आपण एक इथे उन्वे टाइम ने मंजल पाडुदल्ले मंजल पोडी लेकिन मंजल पोडी ಒಗರ್ನಿಗೆ ಪಾಡ್ನಾಗ ಐಟಮ್ ಫುಡ್ ದ ಕಲರ್ ಮಸ್ತ್ ಶೋ ಮಾಡ್ಬಿಟ್ಟು ಪಾಡ್ಗ ಲೆಮನ್ ವಾಟರ್ಲ ಪಾಡುತ್ತೆ ಒಂಜಿ ಲೆಮನ್ ಒಂದೆ ಮಲ್ಲ ಸೈಜ್ ತುಯ್ಯರು ಎಂಚ ಮಾಡ್ಕೊಂಡು ಮಸ್ತ್ ಈಸಿ ರಪ್ಪ ಹಾಕೋಡು ಅವಳ ತುಂಬ ವೈಟ್ ರೈಸ್ ತಿನ್ಕೊಂಡು ಹಾಕೊಂಡು ತುಂಬ ರೈಸ್ ಜಾಸ್ತಿ ಅದು ಎತ್ತನ ಅವು ನೆಕ್ಸ್ಟ್ ದಿನಕ್ಕೆ ನಮಗೆ ಹಿಂಚ ಮಾಡ್ಕೊಳ್ಳಿ ಮಸ್ತ್ ಟೇಸ್ಟಿ ಅದು ಇಂಕ ನಾನು ಸ್ಕೂಲ್ ನನ್ನ ಫ್ರೆಂಡ್ ನೋಡ್ತಿದ್ದಾನು ಸೊ ಆ ತಮಿಳ್ನಾಡಿಗೆ ಅಂಚ ಅಂತಿದ್ದಾನಲ್ಲ ಸೊ ಆ ಥರ ಉಂಟಲ್ಲ ಮಸ್ತ್ ಇಷ್ಟ ಆಗ್ತದೆ ನಾವು ಟೇಸ್ಟ್ ಅವಳ ಅಮ್ಮ ಒಂದು ರೆಸಿಪಿ ಮಸ್ತ್ ಇಷ್ಟ ಆಗ್ತದೆ ಸೊ ಆಯ್ಕ ಇಂಕ ಏನು ನಾಡ್ದು ಮನ್ಪಸರು ಮಾಡ್ತೀನಿ ಅಲ್ಲ ಮಸ್ತ್ ಟೇಸ್ಟ್ ರೆಸಿಪಿ ಮಸ್ತ್ ಇಷ್ಟ ಒಂದು ಬ್ರೇಕ್ಫಾಸ್ಟ್ ರಪ್ಪ ರಪ್ಪ ಮಾಡೋದು ಆಫೀಸ್ ರೆಡಿ ಆಗ ವೆಲ್ಕಮ್ ಬ್ಯಾಕ್ ಮಾತಾಡಿಲ್ಲ ಸೊ ಬ್ರೇಕ್ಫಾಸ್ಟ್ ಪುರಾಂಡು ಹಂಚೈತೆ ಬ್ರೇಕ್ಫಾಸ್ಟ್ ಆಂಡ್ ರೆಡಿ ಆಗುತ್ತೆ ಆಫೀಸ್ ಪೋಂದಿಲ್ಲ ಭಾಳ ಲಕ್ಕಿ ಅಲ್ಲ ಲಕ್ಕದು ನನಗೆ ಬ್ರಷ್ ಮನ್ಪಾದ ಬರ್ತೀನಿ ನಾನು ಬಾಕಿ ಪೂರ ನಾವೇ ಮನ್ಪೇರು ಬ್ರೇಕ್ಫಾಸ್ಟ್ ಪೂರ ಅಂಚ ಆಫೀಸ್ ಪೋಂದಿಲ್ಲ ಕ್ಯಾಶುವಲ್ ಡ್ರೆಸ್ ಮಾಡ್ತೇನೆ ಒಂಜಿ ಟಾಪ್ ಪ್ಯಾಂಟ್ ಬೊಕ್ಕ ನಾರ್ಮಲ್ ಸ್ಯಾಂಡಲ್ಸ್ ಕ್ಯಾಶುವಲ್ ಮೀಟಿಂಗ್ ಕ್ಲೈಂಟ್ ಒಟ್ಟಿಗೆ ಮೀಟಿಂಗ್ ಒಪ್ಪುಂಟಾಗ ಅವಾಗ ಪೂರ ನಮಗೆ ಪ್ರೊಫೆಷನಲ್ ಡ್ರೆಸ್ ಮಾಡ್ಕೊಡು ಸೊ ಬಾಕಿದ ಟೈಮ್ದು ಈಚೆ ಕ್ಯಾಶುವಲ್ ಡ್ರೆಸ್ ಅಂತನ ಆಯಿತು ಬೊಕ್ಕ ಜಾಸ್ತಿ ಅಲ್ಲ ಯಾನ್ ಮೋನಿಗ್ಲ ಪಾರ್ಜಿ ಲೈಟ್ ಜಸ್ಟ್ ಸನ್ಸ್ಕ್ರೀನ್ ಮಾತ್ರ ಮಾಡ್ತೀನಿ ಮೋನಿಗೆ ನಾನು ಸನ್ಸ್ಕ್ರೀನ್ ವೆರಿ ಇಂಪಾರ್ಟೆಂಟ್ ಥಿಂಕ್ ಮತ್ತು ಲಿಪ್ಸ್ಟಿಕ್ ಸೊ ಮೆತ್ತಾಲೆಜ್ಜಿ ದೊಂಬುಂಡು ದೊಂಬುಂಡು ಮತ್ತು ಎಡ್ಡೆ ಕಾಣೆ ದೊಂಬು ಮಸ್ತ್ ಎಡ್ಡೆ ಜೀವಾಗ ವೈಟಮಿನ್ ಡಿ ಮತ್ತು ಬಾಯಿ ತಕ್ಲೆಗೆ ವಿದೇ ಹೊಡಿತ ತಕ್ಲೆ ಪೂರ ವೈಟಮಿನ್ ಡಿ ವೆರಿ ಇಂಪಾರ್ಟೆಂಟ್ ದೊಂಬು ಅದೇ ನಮಗೆ ಆತ್ ನಮ್ಮ ದೊಂಬುಗೆ ಎಕ್ಸ್ಪೋಸ್ ಆಪುಜ ಮೂರು ನಮ್ಮ ಇಲ್ಲವಲ್ಲ ಎ ಸಿ ಬೊಕಾಯ್ತೆ ಬಸ್ದಲ್ಲ ಎ ಸಿ ಮೆಟ್ರೋಲ ಎ ಸಿ ಕಾರ್ದಲ್ಲ ಎ ಸಿ ಆಫೀಸ್ದಲ್ಲ ಎ ಸಿ ಅವ್ರು ಎ ಸಿಗೆ ನಮ್ಮ ಎಕ್ಸ್ಪೋಸ್ ಆದಾರ ನಮ್ಮ ದೊಂಬು ಆ ತಿಕ್ಕುಜಿ ದಪ್ಪನ ತೆಂಕುಡು ಪೂರ ಎಂಗೆ ಬಚ್ಚುವನ್ನ ತಿಕ್ಕು ದಪ್ಪನ ಹೋ ಬಕ್ಕಿಯ ಜನಕ್ಕೆ ಕಾಯಿ ಕಾರ್ಡೆ ಪೋಪೇರು ಬೊಕ ಮೆಟ್ರೋ ಕತೆ ಇಲ್ಲಿ ಹೋಗ್ಕೊಂಡು అంటే ಮಸ್ತ್ ತಿಕ್ಕುಜಿ ದೊಂಬು ಸೊ ವೈಟಮಿನ್ ಡಿ ಡೆಫಿಷಿಯನ್ಸಿ ಆದ ನಮಗೆ ಬೋನ್ ಪ್ರಾಬ್ಲಮ್ ಆಗ್ಬೋದು ಬೋನ್ ಬೆರಿ ಬೇನೆ ಬೊಕ್ಕ ಕಾರದ ಗಂಟು ಬೇನೆ ಕೈ ಬೇನೆ ಸ್ವಂಚ ಪಸರು ಆಗ್ಬೋದು ಸೊ ಹೈಕ್ ನಮ್ಮ ಡಾಕ್ಟರ್ ಹೋದಾಗ ಅವ್ರು ಫಸ್ಟ್ ಬಂದು ವೈಟಮಿನ್ ಡಿ ಟೆಸ್ಟ್ ಮಂತ್ಲೆ ಎಫಿಷಿಯನ್ಸಿ ಟೆಸ್ಟ್ ಮಂತ್ಲೆ ಬಂದು ಸೊ ಅಂಚ ಸೊ ದೊಂಬು ಕಾಣು ಮಸ್ತ್ ಇಂಪಾರ್ಟೆಂಟ್ ಜೋಕ್ಲಿಗೆ ಅದು ಪಡಿಗೆ ಅದು ಪಡ ಮುಲ್ಪ ನಮ್ಮ ಊರು ಗೊತ್ತಾಗ್ಬಿಟ್ಟು ನಮಗೆ ಐದು ದಿಕ್ಕು ವೈಟಮಿನ್ ಡಿ ಬಟ್ ಮುಲ್ಪ ಪಿದೆ ಹುಡುಗರ ಮಸ್ತ್ ಇಂಪಾರ್ಟೆಂಟ್ ಇದು ಇದು ಬಸ್ ತುಯ್ಯಟ ನೀಟು ಇತ್ತೆ ಉಂಡು ಬಂದು ಬರ್ತಂದು ಸೊ ಐದು ಬತ್ತೆ ಚೂರು ಬೇಗನೆ ఎవరి కాండే పనే రాపుజీ ಬೇಗನೆ ಬರೆಯರಾವು ಲೇಟ್ಲ ಬರೆಯರೆ ಅವು ಮುಂತ ವೆದರ್ ಚೇಂಜ್ ಆವೊಂದುಂಡು ಸೊ ಚೂರು ದೊಂಡೆ ಇಂಕ ಕಿಚ್ಕಿಚ ಆವೊಂದುಂಡು ಫೇಮಸ್ ಸ್ಟಾರ್ಟ್ ಆಪುಂಡು ಮೋಸ್ಟ್ಲಿ ದೇಪರ ಚೇಂಜ್ ಆನ ವೆದರ್ और ನಮಗೆ ಹೆಲ್ತ್ ಚೂರು ಅಪ್ಸೆಟ್ ಆಪುಂಡು ಮುಲ್ಪ ಜೋಕ್ಲಿಗೆ ನಮಗೆ ಮಾತ ನಮಗೆ ಜಾಸ್ತಿ ಇದೇ ಪೋಪತಿ ಸೊ ಫಸ್ಟ್ ನಮಗೆ ಬರ್ಬಿಡು ಬೊಕ್ಕ ಅವು ಇಲ್ಲ ಸ್ಪ್ರೆಡ್ ಆಪುಂಡು ಬಸ್ ಪತ್ತಿ ಬೊಕ್ಕ ಕಟಿಂಗ್ ಮಾಡ್ಬೇಕ ನಾನು ಬಸ್ ಪತ್ತು ಬಂದು ಇಂಚಿ ಬತ್ತೆ ದೂರ ಈಗ ತೆಕೊಂಡು ಯಾವ ಪೋಪುನ ಬಸ್ಲ ಇತ್ತೆ ಬತ್ತಿನ ಬಸ್ಲ ಸೇಮ್ ದೂರ ತೂನಾಗ ಅಂಜಿ ಸೇಮ್ ಶೇಪ್ ಆಯ್ತಾ ಸೊ ಅವು ಬಸ್ ಬಂದು ಇಂಚಿ ಬತ್ತೆ ಬನ್ನ ತೂನಾಗ ಅವು ಎನ್ನ ಬಸ್ ಹತ್ತೆ ಯಾವ ಪೋಪುನ ಬಸ್ ಹತ್ತು
ಸೊ ಅವು ಏಪಲ್ ಅಂಚನೆ ಇಂಕ್ ಕನ್ಫ್ಯೂಸ್ ಆಗ್ಬಿಡೋ ದೂರ ಪನ್ನಾಗ ಸೇಮ್ ಸೈಜ್ ಕೈತ ಮೇಲೆ ಗೊತ್ತಪ್ಪ ಆಯ್ತು ನಂಬರ್ ದಪ್ಪನ ಯಾವ ಓಪನ ಬಸ್ ನಂಬರ್ F02 ಬೊಕ್ಕ ಫಿರೋಂಜಿ ಬಸ್ 17 ರಡ್ಲ ಸೇಮ್ ತುಯ್ಯರೆ ಸೊ ಹೆಂಗೆ ಕನ್ಫ್ಯೂಸ್ ಆದ್ರೆ ಇಂಚು ಬರ್ತದೆ ಅದು ನನಗೆ ಅವತ್ತು ಇತ್ತೆ ಬರ್ಪುಡು ಮೋಸ್ಟ್ಲಿ 5 ನಿಮಿಷ ಬರ್ಪುಡು ಬಸ್ ಇಂಚು ಕಾತುಂಡ ಏಪಲ್ ಕನ್ಫ್ಯೂಷನ್ ಅಪ್ಪ ಇಂಕ ಒಂದು ಏಪಲ ನಮಸ್ಕಾರ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಸೊ ಬತ್ತೆ ನಾನು ಬಸ್ ಇಡ್ದು ಮೆಟ್ರೋ ಸ್ಟೇಷನ್ಗೆ ಬತ್ತೆ ಇತ್ತ ಮೆಟ್ರೋ ಕಾತೊಂದು ಮೆಟ್ರೋ ಅಂಜಿ ಪೋತುಂಟು ಇಂಜಿ ಬರ್ಪುಡು ಸೊ ಈಗ ತೈಗೆ ಕಾತೊಂದಿಲ್ಲ ಇತ್ತೆ ಮುಲ್ಪರ್ದು ಇಂಕ ಏನ ಪ್ಲೇಸಿಗೆ ಒಂದು 45 ನಿಮಿಷ 50 ನಿಮಿಷ ಮುಟ ಉಂಡು ಇಂಕ ಸೊ ಆ ಟೈಮ್ ದಾದ ಮನ್ಪಂಡ ಯಾನತ್ತು ಮಾತ್ರ ಲಂಚನೆ ಮನ್ಪ ಮುಲ್ಪ ಅದು ವೈಡ್ ಯು ವೈಡ್ ದಾದಪ್ಪ ನಮ್ಮ ನೆಟ್ಫ್ಲಿಕ್ಸ್ ಅಮೆಝಾನ್ ಪ್ರೈಮ್ ಉಪ್ಪುನತೆ ಸೊ ಐಟು ಫಿಲ್ಮ್ಸ್ ತಗೊಂಡು ಬಂದು ಇಪ್ಪನು ನಮ್ಮ ಫುಲ್ ಜರ್ನಿಗೆ ಅವ್ರು ತಗೊಂಡು ಕುಲ್ವ ನಮಗೆ ಟೈಮ್ ಪೋಯ್ನ ಗೊತ್ತಾಗ್ಬುಜಿ ಸೊ ಶಾರ್ಟ್ ಜರ್ನಿನ ಇಯರ್ಫೋನ್ ಪಾಡ್ದ ಪದ್ಯಕ್ಕೆ ಒಂದು ಕುಲ್ಲ ಬತ್ತ ಫುಲ್ ಮಸ್ತ್ ಲಾಂಗ್ ಇತ್ತನ ಉರು ಆಪುನತಿ ಟ್ರೈನ್ ನಮಗೆ ಎಲ್ಲ ಗುರ್ತದ ಕುಳಿಜ್ ನಡ ಪಾತೇರಿಯರೆ ಸೊ ಫಿಲ್ಮ್ಸ್ ಚೂಪುಡು ಮತ್ತು ನಾ ಮಸ್ತ್ ಕೇರ್ಫುಲ್ ಅದು ಕೊಡ್ದೆ ಯಾನ್ ಓರ ಒಂದು ಸೀರೀಸ್ ತೊಗೊಂತೆ ಆ ಸೀರೀಸ್ ಏತ ಉಲಾಯಿ ಪೋದಿತ್ತೆ ಪಂಡ ಈ ಅಂಕ ಎನ್ನ ಸ್ಟಾಪ್ ಬತ್ ನೆನಪೇಜ್ಜಿ ಯಾನ್ ಸ್ಟೇಷನ್ದ ಲಾಸ್ಟ್ ಬಿಟ್ಟ ಪೋದು ಲಾಸ್ಟ್ ಮಾ ಜಪ್ಪನ ಗೊತ್ತಾಂಡು ഞാൻ ഓല ജപ്പിടിച്ച് ഓല ജത്തോടില്ല പണ്ട് ఒక ఆఫీస్కి లేట్ అవుతుంది అది నా ఫిరా స్టేషన్ చేంజ్ ಬಂದದ್ದು ಫಿರಾ ಬಂದಾಗ ಗಾಡ್ ಸೊ ಏಪಲ್ಲಮ್ಮ ನೆಟ್ಫ್ಲಿಕ್ಸ್ ಅದು ಒಂದು ಉಪ್ಪುನಾಗ 1 KB ಫೋನ್ ಇತ್ತು ನಾನು 1 KB ಇಪ್ಪಿದೆ ಉಪ್ಪು ನಮಗೆ ಗಡಿ ಸಾಕಲ್ಪಡ ಅನೌನ್ಸ್ಮೆಂಟ್ ಉಪ್ಪಿರುತ್ತೆ ಸ್ಟಾಪ್ ಬರ್ತದ ಬಂದು ಸೊ ಅಂಚ ಪಂಡ ಒಂಜಿ ಪ್ಲೇಸ್ ಒಂಜಿ ವರ್ಕ್ ಪ್ಲೇಸ್ ಎಂಚ ಪಂಡ ಲಾಸ್ಟ್ ಸ್ಟಾಪ್ ಎಣ್ಣೆ ಫಾರ್ ಎಕ್ಸಾಂಪಲ್ ಎಂದು ಇತ್ತೆ ಬಸ್ ಮೆಟ್ರೋ ಬರ್ತದ ಲಾಸ್ಟ್ ಸ್ಟಾಪ್ ಏನು ಜಪ್ಪು నేను ಇಲ್ಲದ ಸ್ಟಾಪ್ ಸೊ ಅವು ಟೆನ್ಷನ್ ಇಂಜತಾ ಬೋಳು ಜಪ್ಪುಲಿ ನಮ್ಮ ಸ್ಟೇಷನ್ ಮೆಟ್ರೋಡು ಪನಕ್ಕೆ ಗೊತ್ತು ಲಾಸ್ಟ್ ಸ್ಟಾಪ್ ಇಂಕಲ್ಲ ನಾನು ಬಟ್ ನರೋಡು ಜಪ್ಪುನ ಅಂಡ ಕೇರ್ಫುಲ್ ಅದು ಕೂಡ ಅವಲ ಈ ಮಾರ್ನಿಂಗ್ ಟೈಮ್ ಪಕ್ಕ ಈ ನಮಗೆ ಉಪ್ಪುನ ಇಜ್ಜಾಗಳು ಉಪ್ಪಿದೆ ಬರಿಯಾರೆ ಸೊ ಅಂಚ ಆತ ಕೇರ್ಫುಲ್ ಅದು ಪೋಡು ಸೊ ಮೆಟ್ರೋ ಬರ್ತದೆ ಅಂಚಿ ಪೋಡು ವಿತ್ ಟರ್ನ್ ಅದು ಬರ್ಕೊಂಡು ಸೊ ಐ ಕ್ಯಾಚ್ ಇಟ್ ವೆಲ್ಕಮ್ ಬ್ಯಾಕ್ ಮಾತಾಡಿಲ್ಲ ಸೊ ಹಿಂಗೆ ಆಫೀಸ್ ಲೆಕ್ಕಡೆ ಒಂದು ಜಾಗ ಬರ ಇತ್ತನು ಸೊ ಅಡಿಗೆ ಬತ್ತೆ ಸೊ ಖುಷಿ ಅಂದುಂಡು ಪಂಡ ಏನು ಬರ್ತಿನ ಬೇಲೆ ಶೋಕ್ ಕೊಡ್ನು ಡಾಂಡ್ ಅಂಚ ಭಾರಿ ಖುಷಿ ಅಂದುಂಡು ಸೊ ಇತ್ತ ಪಿರ ಒಂದು ಜಾಗ ಪೋಂದಿಲ್ಲ ನಾನು ಬೇರೆ ಪ್ಲೇಸ್ಗೆ ಪಂಡ ನನ್ನ ಮಗನ ಕೆಲವು ವೀಸಾ ಪ್ರೊಸೆಸ್ ಆವ್ರು ಮುಲ್ಪ ಸೊ ಅದಕ್ಕೋಸ್ಕರ ಅಟೆಸ್ಟೇಷನ್ ಕೊರೆ ಉಂಟು ಸರ್ಟಿಫಿಕೇಟ್ನ ಅಂಚ ನಾ ಎಡೆ ಪೋಂದಿಲ್ಲ ಇತ್ತೆ ದುಡ್ಡು ಸೊ ಇಡೆ ಬತ್ತಿನ ಬೇಗನೆ ಆ್ಯಂಡ್ ನಾನು ಎಕ್ಸ್ಪೆಕ್ಟ್ ಮಾಡಿದೆ ಇದು ಬೇಗ ಹಾಕೊಂಡು ಬಂದು ಆ್ಯಕ್ಚುಲಿ ಬತ್ತಿನ ಪಕ್ಕಡೆ ಬಂದು ಅವನೊಂದು ನಾನು ಫಸ್ಟೇ ಇನ್ಫಾರ್ಮ್ ಬಂದು ಎಂಚೆ ವಿಷಯ ಬಂದು ತಕ್ಲಿಗೆ ಏನು ಬರೋಡಿ ಬಂದಿತ್ತು ಸೊ ಬತ್ತೆ ಇತ್ತ ಪಿರ ಪೋಂದಿಲ್ಲ ಮಾತಾಡಿಲ್ಲ ಸೊ ಯಾಕಂದ್ರೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಇದ್ದೆ ಇತ್ತೆ ಬಯ್ಯ ಆಫೀಸ್ ಬರ್ತದೆ ಪೂರ ಆ್ಯಂಡ್ ಇತ್ತೆ ಈಗ ನಾ ಈವ್ನಿಂಗ್ ರೂಟೀನ್ ಮಾರ್ಕೆಟ್ ಹೋದು ಅಜಿಪ್ ಕನ್ಪುನ ಸೊ ಇತ್ತೆ ಮೀನು ಬೊಕ್ಕ ಕೋಳಿ ಪುರ ತಿಂತೆ ಇತ್ತೆ ಬೇತ್ತಲ್ಲಿ ತಿನ್ಕಂದು ಅಪ್ಪನ ಸೀ ಫುಡ್ ತೋರುತ್ತೆ ಇತ್ತೆ ಅಲ್ಪ ಒಂದಿಚ್ಚ ಪಿಯೊಂದು ಆ್ಯಪ್ ಮಾರ್ಕೆಟ್ ಕೊಟ್ಟು ಲೂಲು
ಸೊ ಅಡೆಗೆ ಪೋಪಂದು ಅಲ್ಪ ಉಂಡು ಬೇತೆ ಸೀ ಫುಡ್ಸ್ ಪೂರ ವೆರೈಟಿ ಉಂಡು ಅಲ್ಪ ಸೊ ಅಡೆಗೆ ಪೋಂದಿಲ್ಲ ಐತೆ ತೋಡಲ್ಪದ ತಿಕ್ಕುಡ ನಮಕ್ ಮೀನು ಏತ್ಲ ಉಂಡು ಮುಲ್ಪ ಬಟ್ ನಮ್ಮ ತಿನ್ಪುನ ಮೀನು ಹೌದು ನಮ್ಮ ಮಸ್ತ್ ನಮ್ಮ ಮೀನು ಮುಲ್ಪ ಬಟ್ ನಮ್ಮ ಸೆಲೆಕ್ಟಿವ್ ಮೀನು ತಿನ್ಪುನತ ನಮ್ಮ ಕುಡದಕ್ಕೂ ಆಡಲ್ಲ ನಮ್ಮ ಮೀನು ಒಂಜಿ ಮುಲ್ಪದಾಗ ಬೊಕ ಈ ಫಿಲಿಪೀನ್ಸ್ನಾಗ ಪೂರ ಮಸ್ತ್ ತಿನ್ಪೇರು ಪುರಿಕಿದ ಮೀನು ತಿನ್ಪೇರು ನಮ್ಮ ಅದು ತಿನ್ಪುಜ ಬೊಕ ಯಾನ್ ಚೂ ಸೆಲೆಕ್ಟಿವ್ ಮೀನು ದೈಟು ಪೂರ ಸೊ ತೂಡು ಹೋ ಮೀನು ದಾದ ಅಂದು ಅನ್ಸೈತೆ ಹೋಂದಿಲ್ಲ ಲಿಫ್ಟ್ ಬಾರಿ ಕಿರಿಕಿರಿ ಮಸ್ತ್ ಜೋಕುಲು ಪೂರ ಫೋನ್ ಪೂರ ಬಾರಿ ಡೇಂಜರ್ ಉಂಟ ಹಾಯ್ ವಾಪಸ್ ಬರ್ತಾ ಮಾರ್ಕೆಟಿಗೆ ದೂರ ಪೋಯಿತ್ತೆ ಒಯ್ದು ಕೊಲ್ಲಿಯಾರು ಇರು ಒಯ್ದು ಕೊಲ್ಲಿಯಾರು ಸೈಕಲ್ಡ್ ಸೊ ಚೂರು ಮರವಾಯ್ಕಂತ ಅವು ಅರೆಪು ಪಾಡ್ದು ಒಂಚಪ್ಪ ಮರವಾಯ್ ಪುಂಡಿ ದಾಲಪ್ಪ ಅಂತ ಲಾಯ್ಕ್ ಹಾಕೊಂಡು ಕಾಣೆ ಬ್ರೇಕ್ಫಾಸ್ಟಿಗೆ ಸೊ ಬೊಕ್ಕ ಚೂರು ಬಂಗುಡೆಕಂತ ಬಂಗುಡೆ ಕಜಿಪ್ ಹೋಗಿತ್ತೆ ಬೈಯಾಗ ರಸ ಮನ್ಪೆ ಲಾಯ್ಕ್ ಹಾಕೊಂಡತೆ ಒನಸಿಗೆ ಡಿನ್ನರ್ಗೆ ಸೊ ಅಂಚ ಇತ್ತ ಮನ್ಪಿರು ಮಾಮಿ ಕಜಿಪ್ ಆಯ್ತಾ ಅಂಚ ಇಂಥ ದಿನ ಆಂಡಿಡೆ ಹಿಂಕ್ಲಿಗೆ ಪಡ ಪೂರ ಆಂಡ್ ಮಾರ್ಕೆಟ್ ಪೂರ ಬತ್ ನನ್ನ ಆನಸ್ ಮನ್ ಬಟ್ಟೆದು ಆನಸ್ ಮನ್ಪುನು ಬೊಕ ಜೆಪ್ಪುನು ಸೊ ಅಂಚ ಪನೊಂದು ಇಂಥ ವೀಡಿಯೋನು ಇಡೆಗೆ ಎಂಡ್ ಮಾಡ್ಕೊಂಡಿಲ್ಲ ಯಾರಿಗೆ ಪೂರ ಈ ಲೈಕ್ ಆತನ್ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಒಕ್ಕ ಅಂತ ಎಂಚಿಂದ ವೀಡಿಯೋಸ್ ಬೋರ್ಡು ಪಂತ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮನ್ಪ್ಲೆ ಇಂಕ್ಲ ಮನ್ಪೆ ಟ್ರೈ ಮನ್ಪ ಸೊ ನಾನು ಎಲ್ಲೆಲ್ಲಿ ರಿಪೀಟ್ until then bye take care Bye. take care Pali Take care. take care Subscribe.